ಯಾನ್ಲ ಎನ್ನ ಮಗಲ್ಲ ತಿರ್ತ್ ಬೈದ ಒಂಚೂರು ವಾಕಿಂಗ್ ಮಲ್ಪರನ್ ಪಂದ್ ಸೊ ಮಂದಿರ ಮುಟ್ಟ ಪೋದು ಪಿರ ಬನ್ನಾಗ ಸೊಸೈಟಿದ ಕಾಂಪ್ಲೆಕ್ಸ್ ಉಲಾಯಿದ ಬಗ್ಗಿ ಉಂಡತೆ ಅವು ಬತ್ತಂಡು ಬಗ್ಗಿ ಬಂಡವೆ ನಮ್ಮನ ಏರ್ಪೋರ್ಟ್ ಪೂರ ಎಂಚ ನಮಕ್ ಕೊನಪೆರತೆ ಅಂಚ ಸೊ ಐಟ್ ಎಂಕುಲು ಇದ ಮುಟ್ಟ ಕುಲ್ದಿತ್ತು ಮುಲ್ಪ ಐಕೋಸ್ಕರ ಒಂದು ಎಕ್ಸ್ಪೀರಿಯನ್ಸ್ಗೆ ತೋನ್ಗ ಬಂದ ಐಟು ಕುಲ್ನಿ ಅಂಚ ಒಂದು ವೀಡಿಯೋ ಮಲ್ಪ ಗಂದಾಂಡು ನಿಕ್ಲೆಗೆ ತೋಜಾಗ ಅಂದ ಅಂಚ ಆಯ್ತು ಒಂದು ವೀಡಿಯೋ ಮಲ್ತೀನಿ ಎಂಕ ಗುರ್ತೈತಿ ತುಲೆ ಯಾನ್ಲ ಶುಲ ಇಂಚ ಕುಲೊಂದ ಒಂದೇ ಒಂದು ಪಿದೈದ ನಜಾರ ಎಂಕಲ್ನ ಅಂಚ ಒಂದು ಎಂಕಲ್ನ ಸೊಸೈಟಿದ ಕ್ಲಬ್ ಹೌಸು ಇತ್ತು ಎಂಕುಲವೇ ಕ್ಲಬ್ ಹೌಸ್ದ ಉಲ್ಲ ಬೈದ ಒಂಚೂರು ದಾಲ ಬುಕ್ದಲ ಓದುಗ ಬಂದು ದಾಯಪಂಡ ಲೈಬ್ರರಿ ಪೂರ ಉಂಡು ನೆಟ್ ಅಂಚ ಒಂಚೂರು ಕುಲೊಂದು ಓದುಗಂದು ಬತ್ತ ತಿರ್ತು ಬೈದಿನ ಮುಲ್ಪ ಬುಕ್ಸ್ ಓದುನ ನಡುಟು ನಮ್ಮ ಟೀ ಕಾಫಿ ಹಾಟ್ ಚಾಕ್ಲೇಟ್ ಸ್ಯಾಂಡ್ವಿಚ್ಲ ಎಂಜಾಯ್ ಮಲ್ಪೊಲಿ ಆರ್ಡರ್ ಮಲ್ಪೊಲಿ ಬೊಕ್ಕ ಎಂಕುಲು ಮುಲ್ಪ ಬೈದುಪ್ಪುನಾಗ ಕ್ರಿಸ್ಮಸ್ದ ಟೈಮ್ ಆಯ್ನಿಡ್ದಾದ್ರ ಕ್ರಿಸ್ಮಸ್ ಟ್ರೀದ ಡೆಕೋರೇಷನ್ಸ್ ಪೂರ ನಡಪೊಂದಿತ್ತಂಡು ಒಂಜಿ ಎಡ್ಡೆ ವೈಬ್ ಬರೊಂದಿತ್ತಂಡು ಖುಷಿ ಆವೊಂದಿತ್ತಂಡು ಬೊಕ್ಕ ನಮ್ಮ ತಿಕ್ಕಗ ನೆಕ್ಸ್ಟ್ ವೀಡಿಯೋಡು ನೆಕ್ಸ್ಟ್ ವೀಕ್ಡ್ ಅದ ಮುಟ್ಟ ನಿಕಲ್ನ ಹೆಲ್ತ್ದ ಕೇರ್ಗೆ ತೊನ್ನೆ ಫ್ರೆಂಡ್ಸ್ ಟೇಕ್ ಕೇರ್ ಬಾಯ್ ತಿಕ್ಕಗ ನೆಕ್ಸ್ಟ್ ವೀಡಿಯೋಡು